ಪೊಡಿ ಇಟ್ಟು ಕಡಲೆ ಪೊಡಿ ಮಾಡ್ತಾನೆ ಮೈದಾ ಪುಟ್ಟು ಕಡಲೆ ಪೊಡಿ ಮಾಡ್ಪುಣ ಸಾರಿ ಅವು ಮೈದಾದ ಹಿಟ್ಟು ಮಾಡಿಡತ್ತೆ ಐಕ್ ಪರ್ಮನು ಮುರ್ಕಾದ ಎಣ್ಣೆಗೆ ಕಾಯರು ಉಂಟು ಇವಾಗ ಪರ್ಮು ಪೊಡಿ ರೆಡಿ ಆಗ ಈ ತಾಂಡೆ ಸಣ್ಣ ಫೈನಲಿ ಎಣ್ಣೆ ಬಿಡೋದಿಲ್ಲ ಇಂಚಾತಂದ್ರೆ ಮಂಜಲ್ ಸುಜ ಇಂಟರ್ನೆಟ್ ಕಾಯಡು ಎಣ್ಣೆ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತಾ ಎಂಚೋಳರು ಚಾನಲ್ಲಾರ ಇತ್ತೆ ಬರ್ಸ ಬರೋದುಂಟು ಎಕ್ಕಡ್ದುಕ ಫುಲ್ ಇನ್ನೆಂತು ಭಾರಿ ಖುಷಿ ಅಂಡ್ ದಾಯಪಂಡ ಕಾಂಡೆರ್ದು ಬೈಯ ಮುಟ್ಟ ಎಡ್ಡೆ ದುಂಬಿತ್ತು ಒಂಜಿ ನಾಳೆ ಮುಟ್ಟ ಬುಕ್ಕ ಬರ್ಸ ಅಂತ ಕುಂಟು ಪೂರ ನುಂಗೋದು ಫುಲ್ ಕ್ಲೀನ್ ಆಗ್ತದೆ ಅಂಚೆನೆ ಇತ್ತು ಬಸ್ಸ ಬರ್ನ ಒಂಜಿ ಕೋಡಿ ತಿನ್ಕಾನ ಅವನು ಬೆಚ್ಚ ಬೆಚ್ಚ ಉಂಚ ಕೋಡಿ ಪೂರ ತಿಂಪುಣ ಮನ ಭಾರಿ ಖುಷಿ ಬಸ್ಸಾಗ ಉಂಚ ಅದೊಂದು ರೆಡಿ ಮಾಡ್ತಾರೆ ಪರಂದು ಕೋಡಿ ಇತ್ತೆ ರೆಡಿ ಮಾಡಿ ನೇರ ಗೊತ್ತಿದೆ ಸಣ್ಣ ಚಿನ್ನು ಅಂದು ಕನ್ಫ್ಯೂಷನ್ ಉಂಡೆ ಮೇ ಬಿ ಸಣ್ಣ ದುಪ್ಪು ಇತ್ತೆ ರೆಡಿ ಮಾಡಿ ಮುಡಿ ಇರ್ಲತ್ತೀನಿ ಈಗ ಮಾತಿರ್ ನಾನೊಂಜಿ ಲಾಗರ್ಲೆ ಸಣ್ಣ ಮಣ್ಣು ಬಾರಿ ಒಂದು ಸಣ್ಣ ನಡಿಪಕ್ಕ ತುಲೆ ಸಣ್ಣ ಒಂಚು ಬರ ತುಲೆ ಸಣ್ಣ ಹುಷಾರ ಹೇಳ ತುಲೆ ಒಂಚೂರು ಜ್ವರ ಬತ್ತು ಚೂರು ಬಚ್ಚೆ ಅಲ್ಲ ಅದು ಶಾಲೆಗೆ ಸಣ್ಣ ಯಾಕೆ ಹುಷಾರಿದ್ದ ರಜೆ ಬಂದ್ರೆ ಡಿ ಸಿ ರಜೆನೇ ಗೊತ್ತಿತ್ತು ಆಯ್ತಾ ರೈತ ಸಣ್ಣ ರೆಸಿಪಿ ಮಾಡ್ಕೊಳ್ಳ ಪಂದು ಕೋಡಿ ಅದ ಇದು ಬರೀ ಬೇಕು ಬನ್ನಿ ಬತ್ತು ಪಿರಾ ಬಾಲ್ ಅಂಚೆನೆ ಅಂತಾರೆ ಕೋಪಣೆ ಜೇತ್ ಸಾರಿ ಮಂತ ಸಾಗು ನೀರು ನಲ್ಲ ಪೊಚ್ಚಿತ್ತೆ ರೆಸಿಪಿ ಬಂತಾರೆ ಸಣ್ಣ ಇತ್ತು ಒಂಚೂರು ಅಂಗಡಿಗೆ ಹೋಗ್ತಾರೆ ಕುಲೋ ಒಂದೇನಿ ರೆಕಾರ್ಡ್ ನುಂಗುದಿತ್ತೀರಿ ಡಿ ಜಾಲಿ ಇತ್ತು ಫಸ್ಟ್ ನೀರು ಇಟ್ಟಿರ ಸ್ಲೋ ಪಾಪು ನಂಚದ ಅಂಚೆನೆ ದಾದಾ ರೆಸಿಪಿ ನಮ್ಮ ರೆಡಿ ಮಾಡ್ಪೋಗ ಪಣ್ಣ ಇತ್ತು ಫಸ್ಟ್ ನಮ್ಮ ಮೈದಾ ಪೊಡಿ ಇಟ್ಟು ಕಡಲೆ ಪೊಡಿ ಮಾಡ್ತಾನೆ ಮೈದಾ ಪುಟ್ಟು ಕಡಲೆ ಪೊಡಿ ಮಾಡ್ಪುಣ ಸಾರಿ ಮೈದಾ ಪೊಡಿ ಇಟ್ಟು ಪರಂದು ಪೊಡಿ ಪೋಡಿಲತ್ತ ಅಂಚಿತ್ತ ರೆಸಿಪಿ ಮಾಡ್ಬೇರ ಪೋಯಿ ನಂಬಲೆ ಇತ್ತ ಫಸ್ಟ್ ಹೋಯ್ಕ ಪೋಡಿಗೆ ಪರಂದು ಕಟ್ ಮಾಡ್ಬೋದು ಫಸ್ಟಿಗೆ ತೂಕ ಬಲೆ ಪೊಯ್ ರೈಟ್ ಈತ ದಿನ ನಮ್ಮಕ್ಕ ಅಮ್ಮ ಎಲ್ಲೋಡಪ್ಪನಾಗ ರೆಡಿ ಮಾಡ್ತಾ ಅಂತಾರೆ ಈ ಪೋಡಿ ಪುರ ಅಮ್ಮ ಬೇರೆ ಪೋಚಾರ ಇನ್ನು ಸಣ್ಣ ಸಿಬಿ ಸಣ್ಣೊಟ್ಟಿಗೆ ಒಂಚೂರು ಚೂರು ಹೆಲ್ಪ್ ಮಾಡಿ ನಾಪ್ತೆ ಪೋಯ್ ಸಣ್ಣ ಕಟ್ ಮಾಡ್ತಂದ್ರಲ್ಲ ಫಸ್ಟ್ ಉದ್ದ ರಡ್ಡ ಭಾಗ ಅಂತಂದೆ ದಯಪಡ ಮಸ್ತ್ ಆಗ್ಲಕ್ಕ ಅಂದವ್ವೆ ತುಳ್ಳೆ ಇಡೀ ಪರಂದಿಜ್ಜ ಅರ್ಧ ಕಟ್ ಮಾಡ್ತಂದ ಇಟ್ಟು ತುಳೆಗೆ ಏತ್ ಕಟ್ ಹಾಕೋ ತೂಕ ಒಂದು 10 ಪೀಸ್ ಹಾಕೊಂಡು 10 ಪೀಸ್ 10 ಜಾಸ್ತಿ ಅವೇನು ರೆಡ್ ಪೀಸ್ ಮಾಡ್ಬಿಡು ರೆಡ್ ಪೀಸ್ ಮಾಡ್ತು ಗೊಂಜೆಟ್ಟು ಕಟ್ ಮಾಡ್ದು ಬಪ್ಪುಡು ಸಪ್ ಯಾ ತಿಂತಿಜ್ಜಿ ಸಪ್ಪರ ಸಪ್ಪರ ಅದು ಕಟ್ ಮಾಡ್ಬಿಡು ಒಂಜೆಟ್ಟು ಒಂಜಿ ಆಜ ಐನು ಬಪ್ಪುಡು ಒಂಜೆಟ್ಟು 5 ಪೀಸ್ ಒಂಜಿ ಬರ್ದ್ರೆ ಒಂಜಿ 10 ಪೀಸ್ ಹಾಕ್ಬಿಡ್ತಾರೆ ಅಂಚೆನೆ ಏತು ಪರ್ದು ಒಂದೇರು ಮಕ್ಕಳು ಯಾ ತಿನ್ಪುಜಿ ಪರ್ದು ನೀ ಅಕ್ಕ ಪಕ್ಕಡೆ ಪರ್ದು ಪರ್ದು ನೋ ನೋ 20 ಪೀಸ್ ಇದ್ದಿಯೇ ಬಾಳ ಎಡ್ಡೆ ಮಜ್ಜೊಂಡು ಬಾಳ ಚಿತ್ತೆ ಅಷ್ಟು ಕಟ್ ಹಿಂದಿ ಪಂದು ಒಂದು ಪೀಸ್ ಎಲ್ಲಿ ಒಂದ ಈ ತಾಂಡೆ ಕಟ್ ಮಂತಂದ ಜೇಳು ಪಂದು ಈತ್ ಪೀಸ್ ಅಂಡೆ ನಲ್ಲ ಒಂದುಂಡು ಒಲ್ಪುಂಡು ಪಾಡ್ರೆ ಪ್ಲೇಟ್ ಜಾಗಿ ಪಂದು ನನ್ನ ಈತ ನಮ್ಮ ಒಂದು ಮೈದಾ ಪೊಡಿ ಚೂರು ಸಕ್ಕರೆ ಚೂರು ಮಂಜಲ್ದ ಪೊಡಿ ಪಾರ್ದು ಮಿಕ್ಸ್ ಮಾಡ್ಬೋಗ ಅಂಚೆನೆ ಕೆಲವೇರೆ ಎಂಚ ಮಾಡ್ಬೇಕು ಪಂಡ ಒಂದು ದಾದಪ್ಪ ಒಂದು ಹರಿತ ಪೊಡಿ ಪೂರ ಪಾಡುವೀರು ಜೀರಿಗೆ ಪೂರ ಪಾಡುವೀರು ಮೈದಾದೊಟ್ಟಿಗೆ ನಮ್ಮ ಖಾಲಿ ನೀ ಸಿಂಪಲ್ ಅದೊಂದು ಮೈದಾ ಪೊಡಿ ಸಕ್ಕರೆ ಚೂರು ಉಪ್ಪು ಬುಕ್ಕ ಮಂಜಲ್ದ ಪೊಡಿ ಪಾಡು ಹೇಳ್ತಾರೆ ಅದೇ ಅಂದಾಜಿಗೆ ಪಾಡು ಅಲ್ಲ ಉಪ್ಪು ಇದು ಬೋಡ ಪಡದ ಒಂದು ಚೂರು ಕಮ್ಮಿ ಉಂಟು ಯಾವ ಒಂಜಿ ಅರ್ಧ ಸ್ಪೂನ್ ಉಪ್ಪು ನಿಗ್ಲೆಗೆ ಬೋಡ ಮಂಜಲ್ ಪೊಡಿ ಬೋಡ ಮಂಜಲ್ದ ಪೊಡಿ ಪಾಡುದು ಅವು ಬೋಂಡ ಪಾಡಲಿ ಜನ ಬೊಡ್ಚು ಕಲರ್ ಒಂಚೂರು ಬರ್ರೆ ಆತೆ ಇತನಕ್ಕೆ ಒಂಚೂರು ಸಕ್ಕರೆ ಪಾಡೋಡು ಸಕ್ಕರೆ ಒಂಜಿ ಸ್ಪೂನ್ ಸಕ್ಕರೆ ಆಡನಲ್ಲೇ ಒಂಜಿ ಸ್ಪೂನ್ ಪಾಡೋದಲ್ಲ ಯಾವ ದಯ ಪಂಡ ಮುಲ್ಪ ಚೀಪೆ ತಿನ್ಪುಣ ಕಮ್ಮಿ ಇದ್ದೀರಿ ಒಂದು ಸ್ಪೂನ್ ಯಾವ ಜನ ಚೀಪೆ ಅನ್ಬೇಕುಸ್ಕರ ಇತನೆ ಕೊಂಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ಬೇಕಾ ಮಿಕ್ಸ್ ಮಾಡ್ದ ಸೊ ಕಡೆ ಮಸಾಲ ಮಿಕ್ಸ್ ಹೊಡಿತೆ
ಗಟ್ಟಿ ಪರಬರಿ ಇಪ್ಪ ಮಿಕ್ಸ್ ಆದ್ದು ನೀರು ಕೊಡಬೇಕು ನೀನೆಲ್ಲ ಮಾಡ್ಬೇಕು ಮುಲ್ಪ ಮಂದೆ ಮಿಕ್ಸ್ ರೆಡ್ಡೆ ಮಿಕ್ಸ್ ಆವಡು ತುರೆ ನಾನು ಎಕ್ಕ ಪರಂದು ಗೋಡಿ ಪಾಡ್ಕ ಅಂಡೈತೆ ಐಕ್ ತುರೆ ದಾದ ಪಂಡ ಮಂಜದ ಪುಡಿ ಪಾಡನ ಪಾಡು ಕೆಲವರು ಪಾಡು ಯೂಸ್ ಮಾಡ್ಬಿಚ್ಚಾರೆ ಮಂಜದ ಪುಡಿ ಅವು ಕಲರ್ ಬಾಡ ನಾವು ಶೋಕ ಅದು ಕಲರ್ ಅದು ಎಡ್ಡೆ ಒಂಜಿತ್ತು ಮಂಜದ ಪುಡಿ ಪಾಡು ಬುಕಂತು ಹೆಂಗಂತೂ ಉದಯ ಪಂಡ ಬುಕ ಒಂಜಿ ಅವು ಕೇರಳದಂತೂ ಫೇಮಸ್ ಫುಡ್ಡು ಕೇರಳದಲ್ಪ ಮಾತಿ ಕಡೆ ಒಂಜಿ ಹೋಟೆಲ್ ಪೂರ ತಿಕ್ಕೊಂಡು ಅಪ್ಸೋ ಕಪ್ನ ಕೇರಳ ಪೋಣ ಎಷ್ಟು ಫುಡ್ ಅವು ತಿಂತಾರೆ ಇಂಚ ಬಯ್ಯ ಪೂರ ಸ್ನಾಕ್ಸ್ಗೆ ಹಪ್ತಡ್ಡೆ ಹಾಕೊಂಡು ಅಂಚೆನೆ ಇತ್ತೆ ಯಾನ ಎಂಕಲ್ ಅಂಚೆನೆ ಇತ್ತೆ ನಮ್ಮ ಚೂರು ಮಂಜದ ಪುಡಿ ಪಾಡ್ಕ ಇತ್ತೆ ನಾನು ಮಿಕ್ಸ್ ಮಾಡ್ತಿದ್ದೆ ಇತ್ತೆ ಎಣ್ಣೆ ಇಡ್ಬೇಕು ಬಲೆ ಅವು ಮೈದಾದ ಹಿಟ್ಟು ಮಲ್ದಾಟೆ ಐಕ್ ಪರ್ಮನು ಮುರ್ಕಾದ ಎಣ್ಣೆಗೆ ಕಾಯರು ಉಂಟು ಇವಾಗ ಪರ್ನು ಪೊಡಿ ರೆಡಿ ಆಗ ಎಣ್ಣೆ ಪಾಡ್ಗ ರೆಡ್ಡೆ ಪರ್ನೊಂಜಿದೆ ತಾನೆ ಪರ್ದಿದೆ ಪಂಡು ಚೂರು ಬರ್ತಾನೆ ಮಿಕ್ಸ್ ಮಾಡ್ಕೊಡು ಪರ್ದಿಲ್ಲ ಬರ್ಪುಜಿಂಟೆ ನಿಖಿಲ್ ಪುರ ದಾಯ್ತು ತೆಲ್ಪು ನೆಂಚಲ್ಲ ಯು ಶಟ್ ಅಪ್ ಯುವರ್ ಮೌತ್ ಅವಳ ಒಂಜೊಂಜಿ ಪರ್ದು ಬಾರ್ದೆ ಸಣ್ಣ ಡಿಸೈನ್ ಬಂತದ ನಾನು ಅಲ್ಪ ಪಾಡಿ ಅವು ಎಣ್ಣೆ ಬೆಚ್ಚ ಅವಡಂತೆ ಅಲ್ಲ ಅದಕ್ಕೆ ಮಿಕ್ಸ್ ಮಾಡ್ತದೆ ಕಾಡಿ ಪರ್ದು ಪಾಡಿ ಇತೆಣ್ಣೆ ಕಾಯಡ್ ಎಣ್ಣೆ ಕಾಯಿ ನಮ್ಗೆ ಗೊತ್ತಾಗ್ಲ ತುನಿ ರಜೆ ಕೊಡ್ತೀನಿ ಅಡಿಗೆ ಮಾಡ್ತಾರೆ ಒಮ್ಮೆ ಕನೆ ಪನ್ನೆ ಪಂದು ದಾಲ್ ಬೇಳೆ ಜಾರಿ ಕೈ ಕಾರಂಚ ಗಾಯ್ದಿಜಿ ಇಂದುವೆ ಕಾಯೊಂದಿಜ್ಜಿ ಸಣ್ಣ ತುಲೆ ಮೂರು ಕುಳ್ಳದೇನು ಎಣ್ಣೆ ಬೆಚ್ಚ ಬರ್ತದೆ ಚೂರು ಕೊಡ್ತಾನ ಪಾಡ್ಗ ಎಲ್ಲ ಮಿನಿ ಶಾಲೆ ಉಪ್ಪುಣ ಅಂದಾಜಿಡುಂಡತ ಇಜ್ಜಿ ಏರ್ ಬಂಡೇರು ಈ ಡಿಸ್ ಅಂದ್ ಎಲ್ಲ ಶಾಲೆಗೆ ರಜೆಗೆ ತುಲೆ ಸಣ್ಣ ಲೆಕ್ಕೊಡು ಸಣ್ಣ ಗಡ್ಡೆ ಎಲ್ಲ ಶಾಲೆಗೆ ರಜೆಗೆ ಗೊತ್ತಿಜ್ಜಿ ಡೌಟ್ ಉಂಡು ದಾದವರು ಇನ್ನು ಪಗೆಲ್ ಬರ್ಸ ಬರ್ಸವ ಇಜ್ಜಿ ಇದೊಮ್ಮುಂಡು ನಾನು ಎತ್ತೆ ಜೋರು ಬರ್ಸಾರೊಂದುಂಡು ಪನೊಂದಿತ್ತೇರು ನೀರು ಸುಡು ಬರ ರಾತ್ರಿ ಚೆಡ್ಲು ಬರ್ಸೊಂಡು ಅಂಜನಿಗೆ ರಜೆ ಅಂದ ರಜೆ ಕೊರ್ದ ಮಗ ಶನಿವಾರ ಪುರ ದೆಪ್ಪುರ ಅಂಚ ರಜೆ ಬೊಚ್ಚಿ ಫುಲ್ ಡೇ ಹಾಪುಂಡ ಶನಿವಾರ ಫುಲ್ ಡೇ ಬಾರಿ ಇಷ್ಟೈತಿ ಅದ ಅಂದು ಮಧ್ಯಾಹ್ನ ಮತ್ತೆ ಜೆಪ್ಪು ಇಲ್ಲಾರ್ದು ಒಂದು ಕಾಯಿಂದ ತುರೆ ಆಂಡಿತೆ ಸಣ್ಣ ಫೈನಲಿ ಎಣ್ಣೆ ಬಿಡೋದಿಲ್ಲ ತಗೊಂಡು ಪರವಾಗಿ ನಲ್ಲ ತುಲೆ ಕಾಯುಂಡು ನನ್ನೊಂಜಿ ಪಾಡೊಂದು ಅಳಮೆಲ್ಲ ಪಾಡೆ ಪಾಡು ಕೋಡಿ ಎಡ್ಡೆ ಫ್ರೈ ಆವಾಡು ಚೋಕುಡೆ ಎಡ್ಡೆ ಕಾಡ ಕ್ರಿಸ್ಪಿ ಕ್ರಿಸ್ಪಿ ಅದು ಬರ್ತದೆ ಕ್ರಿಸ್ಪಿ ಕ್ರಿಸ್ಪಿ ಅದು ಅದು ಗಂಜಿ ಎಡ್ಡೆ ಅದು ಬರ್ತದೆ ಆಡು ಓಕೆ ಓಕೆ ಸಣ್ಣ ತೂಳೆ ಬಂದು ಕೊಡಿ ಕುದಿಯೋದೊಂದು ಇಂಚೊಂದು ನಮ್ಮ ತೂಕ ಬೇಗ ಕಾಯಾಡು ಕೇಳೋದಿಲ್ಲ ಎಡ್ಡೆ ಬೇಗ ಬೇಗ ಆವಾಡು ಗ್ಯಾಸ್ ಅಂತಂದು ನಾನು ಇಂಚಾತಂದ್ರೆ ಮಂಜಲ್ ಚೂರು ಜಾಸ್ತಿ ಬಾರ್ದೆ ಮಂಜಲ್ ಆವಾಡಿದಂತೆ ಒಂದುಂಡು ವ್ಯಾಪಾರ ಕಾಯ್ದು ರೆಡಿ ಆಗಿ ಮುಂದೆ ನಮ್ಮ ಫಸ್ಟ್ ಟೇಸ್ಟ್ ನಮ್ಮಣ್ಣಿ ಒಂಜಿ ಮನ್ಪು ಅಂದೆ ಹೆಚ್ಚಾತರಿಂದ ಉಪ್ಪು ಪೂರ ಕರೆಕ್ಟ್ ಆತ ನಮ್ದು ಅಂಚೈತೆ ಕಾಯಿ ಒಂದುಂಡು ಚೂರು ಮಗತ್ ಪಾಡ್ದ ಈ ಸೈಡ್ ಕಾಯ್ದಿಲ್ಲ ಈ ಸೈಡ್ ಒಂಚೂರು ಕಾಯಡು ಬುಕ ಒಂಜಿ ನಮ್ಮ ಇಲ್ಲಡ ಮನ್ಪು ಒಂಥರ ಬೇಸ್ ತೆಕ್ಕೊಂಡು ಈ ಹೋಟೆಲ್ ಅಲ್ಪ ಪೂರ ತಿಕ್ಕೊಂಡು ಅಕ್ಕಳ ಒಂಥರ ಬೇತೆ ಟೇಸ್ಟ್ ಐತೆ ರೆಡಿ ಆಗ ಚಿನ್ನಗು ರೆಡಿ ಆಗ ಚಿನ್ನ ಪೊಕ್ಕಳ
ಗೈಸ್ ನಿಗ್ಲೆ ಗೊತ್ತುಂಡು ನನ್ನಂತೆ ಬೋಟಿಲಾಗ ತೋಜೊಂದುಂಡು ಎಂಕ್ ಅಂಚನಾತು ಯಾನು ಬೋಟಿ ಅನ್ನು ತಗೊಂಡಲ್ಲ ಬೋಟಿ ಹತ್ರ ಅವು ಹೆಂಗಲ್ಲ ಡೌಟ್ ಅವು ಮಸ್ತ್ ಮೈದಾತೆ ಮಸ್ತ್ ಅರೆಪು ಮೈದಾದ ಹಿಟ್ಟು ಮಸ್ತ್ ಅದು ಅಂಚಾತಿ ನಾವು ಹೋಳಿಗೆ ಅದು ಮಸ್ತ್ ಕಾಯಿಂದ ಶೋಕ್ ಹಾಕೊಂಡು ಕರ್ಕೂರ ಅದು ಬರ್ತದೆ ಸಕ್ಕ ಟೇಸ್ಟ್ ಇಪ್ಪುಂಡು ಫಸ್ಟ್ ಸಾಲೆ ಬರ್ತಾನ ಆಯ್ ಬಾಯ್ ಆಯ್ ಇಂಟರ್ನೆಟ್ ಕಾಯಡು ಎಣ್ಣೆ ಪೂರ ಅರಪ್ಪಡು ಕ್ರಿಸ್ಪಿ ಅದು ಬೈದುಂಡು ಕ್ರಿಸ್ಪಿ ಅದು ಬೈದುಂಡು ಪೊಡಿ ರೆಡಿ ಆಂಡ್ ಪರಂದು ಪೊಡಿ ನನ್ನ ಮಸ್ತ್ ಉಂಡು ಅಲ್ಪ ಕಾಯ್ಪೇರೆ ಇತ್ತು ಹಳದೆ ಪಾಡಂದ್ರೆ ಇತ್ತ ಫಸ್ಟ್ ನಮ್ಮ ಮುಂಚೆ ಟೇಸ್ಟ್ ಮಾಡ್ಕೊ ಕಾಯಿ ಒಯ್ಕಳ ಹೆಂಚಾತನ್ ತೂಕ ಇತ್ತ ಬೆಚ್ಚ ಉಂಟು ಚುರಾರ ಪಡೆ ಐಕೋಸ್ಕರ ಮತ್ತೆ ಮೀನ ತಿಂಡ ನಾಳೆಗೆ ಪೊತ್ತು ಪರಂದು ಪೊಡಿ ಆತ ಪಕ್ಕ ಅಕ್ಕದೆತ್ತು ದಾಂಡೆ ಪರಂದು ಪೊಡಿ ರೆಡಿ ಟೇಸ್ಟ್ ಆತಂಡು ಬಾರಿ ಸೊಪ್ಪುದೊಂಜಿ ಪರಂದು ಪೊಡಿ ಬರ್ಸವ ಬೆಚ್ಚ ಬೆಚ್ಚ ಪೊಡಿ ಚಾಯ ಸಕ್ಕತ್ ಕಾಂಬಿನೇಷನ್ ಮತ್ತೆ ಸಣ್ಣ ಉಳ್ಳಾಲೆ ಸಕ್ಕತ್ ಆಗ್ತದೆ ಅಂತ ರೆಡಿ ಆಂಡ್ ನಾನು ಬೆಚ್ಚ ಬೆಚ್ಚ ತಿಂದು ನಾಲ್ಕು ಒಂಚೂರು ಕೊತ್ತುಂಡು ಚೈತನ್ಯನ ಮಸ್ತ್ ಯಾವ್ದು ಸಿನಿಮಾದ ಅಂಚೆನೆ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಪ್ಲೇ ಬಾಯ್.